ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಸೋಫೈನ್ ಕಿಚನ್. ಎಂಚಲ್ಲರ್ ಪುರ ಯಾನಿನಿ ಮರುವಾಯಿಲ ಬೊಕ್ಕ ನುರ್ಗೆ ತೊಪ್ಪು ನೆತ್ತ ಒಂಜಿ ಸುಕ್ಕ ಮಲ್ತದು ನೆತ್ತ ಒಂಜಿ ಕಜಿಪುದ ಮಲ್ತದು ತೋಜ ಒಂದುಲ್ಲೆ ಅಂಚ ಒಂದಕ್ಕೆ ಪಾಡ್ನ ಐಟಮ್ ಒಂದು ತೂಕನಮ ಮತ್ತೆ ಒಂದು ಐಕ್ ಪಾಡ್ನ ಮಸಾಲದ ಐಟಮು ಒಂತೆ ಬೇಡಗಿ ಮೆಣಸು ಒಂದು 10-20 ತೊಂದೆ ಬೊಕ್ಕ ಒಂಜಿ 4 ಬೆಳ್ಳುಳ್ಳಿ ಬೊಕ್ಕ ಒಂಜರ ಚಮಚದಾತು ಕೊತ್ತಂಬರಿ ಬೀಜ ಒಂಜಿ ಅರ್ಧ ಚಮಚದಾತು ಸಾಸಿವೆ ಬೊಕ್ಕ ಅಂಚಿನ ಅರ್ಧ ಚಮಚದಾತು ಜೀರಿಗೆ ಬೊಕ್ಕ ಒಂಜಿ ಚಿಮಟಿದಾತು ಮೆಂತೆ ಬೊಕ್ಕ ಒಂಜಿ 1/4 ಚಮಚದಾತು ಅರಿಶಿನ ಪುಡಿ ಒಂದು ಈತು ಮಸಾಲೆ ಪುಡಿ ಮಲ್ಪರೆ ಒಂದು ನೀರು ಪಾಡಂದೆ ಮಸಾಲೆ ಪುಡಿ ಮಲ್ಪರೆ ಬೊಕ್ಕ ಮಸಾಲೆ ಪುಡಿ ಆಂಡು ಒಂದು ಈತೆ ತರಿ ಮಲ್ಪೊಡು ಮಸಾಲೆ ಬೊಕ್ಕ ನಿಕ್ಕಿತ್ತೆ ಒಂಜಿ ಅರ್ಧ ಕಡಿತಾತು ತಾರಾಯಿ ಪಾಡೊಂದುಲ್ಲೆ ಅರ್ಧ ಕಡಿ ಯಾವುದು ನಿತ್ತ ಒಂಜಿ ರನ್ನು ತಿರ್ಗಂಡ ಯಾವು ಒಂಜೇ ರನ್ನು ಆಂಡು ತಾರಾಯಿ ಪಾಡ್ದು ಒಂಜಿ ರನ್ನು ತಿರ್ಗದ ಆಂಡು ಒಂದಿತ್ತ ಮಸಾಲೆ ರೆಡಿ ಆಂಡು ಯಾನಿತ್ತೆ ಒಂಜಿ ಮಣ್ಣದ ಬಿಸಲಾಗಿತ್ತೊಂದು ಇತ್ತೆ ಒಂತೆ ತೆಂಗಿನ ಎಣ್ಣೆ ಪಾಡೊಂದುಲ್ಲೆ ತಾರದೆಣ್ಣೆ ಪಾಡೊಂದುಲ್ಲೆ ಒಂದು 4 ಚಮಚದಾತು ಬೊಕ್ಕ ಒಂತೆ ಸಾಸಿವೆ ಒಂದು 1/4 ಚಮಚದಾತು ಪಾಡೊಂದುಲ್ಲೆ ಮಿತ್ತೆಲ್ಲ ಹಾಕಿ ಪುಡಾಡು ಕಿತ್ತೆ ಒಂಜಿ ನೀರುಳ್ಳಿಲ್ಲ ಬೊಕ್ಕ ಒಂತೆ ಒಗ್ಗರಣೆ ಸೊಪ್ಪು ಪಾಡ್ದು ಮತ್ತೆ ಕಾಯ ಒಂದುಲ್ಲೆ ಬೊಕ್ಕ ಒಂಜಿ ಟೊಮೆಟೊ ಪಾಡ್ರೆ ಉಂಡು ಒಂತೆ ಕಾಯಡು ನೀರುಳ್ಳಿ ಕಾಯ್ದು ಮಿಕ್ಕಿತ್ತು ಒಂಜಿ ಟೊಮೆಟೊ ಪಾಡೊಂದುಲ್ಲೆ ಅಂಚಿನೆಲ್ಲ ಆಯ್ತು ಫ್ರೈ ಆಗೋದು ಸ್ಟ್ಯಾಂಡ್ ಟೊಮೆಟೊಲ ಲಾಲ್ ಕಡೆಗೆ ಮಸಾಲೆ ಆಂಡು ಟೊಮೆಟೊ ಮುಚ್ಚಿತ್ತೆ ಮರುವಾಯಿ ಪಾಡ್ಗ ಇಂದೇನು ಇಂಚೆ ಭಾಗ ಮಲ್ತುದಿ ಒಂದೆ ಎಲ್ಲೆ ಮರುವಾಯಿ ಒಂದು ತುದಿತ ಮರುವಾಯಿ ಬಾರಿ ಒಂದು ಟೇಸ್ಟ್ ಕುಲ್ಪನೆ ಬೊಕ್ಕ ಇಂಚೆ ಒಂದು ಇಂಚೆ ಭಾಗ ಮಲ್ತು ಕ್ಲೀನ್ ಮಲ್ತಿ ಒಂದೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತಿದ್ದು ಒಂಜಿ ಸೆಕೆ ಬರ್ತೀನಿ ಬೊಕ್ಕ ಪೊಡಿ ಮಲ್ಲಿನ ಮಸಾಲೆ ಹಾಡೋದು ಮತ್ತೆ ಒಂಜಿ ಸೆಕೆ ಬರೋದು ಒಂಜಿ ಸೆಕೆ ಬರ್ತೀನಿ ಬೊಕ್ಕ ಒಂತೆ ಉಪ್ಪು ಪಾಡ್ರಂಡು ತೇನು ಒಂತೆ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಒಂಚೂರೆ ಪಾಡೊಂದುಲ್ಲೆ ದೇಪಂಡ ಐತೆ ಮಸಾಲೆ ಪಾಡ್ದು ನುಗ್ಗೆ ಸೊಪ್ಪು ಪಾಡ್ದು ಐತೆ ಮೇಲೆ ಪಾಡ್ರಂಡು ಅಂಚೆ ಫಸ್ಟ್ ಒಂಚೂರು ಪಾಡೊಂದುಲ್ಲೆ ಮತ್ತೆ ಒಂಜಿ ಸೆಕೆ ಬರ್ತದೆ ನೆಕ್ಸ್ಟ್ ಪೊಡಿ ಮಲ್ದಿನ ಮಸಾಲೆನು ಪಾಡೊಂದುಲ್ಲೆ ಇದತ್ತ ಮೇಲಿಗಿತ್ತೆ ನುಗ್ಗೆ ಸೊಪ್ಪು ಪಾಡೊಂದುಲ್ಲೆ ಮತ್ತೆ ನುಗ್ಗೆ ಸೊಪ್ಪು ಪಾಡೊಂದುಲ್ಲೆ ಮತ್ತೆ ಒಂತೆ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಕಲ್ಲುಪ್ಪು ಅದೋಟು ಪಾಡೋಡು ಒಂತೆ ಪಾಡೋಡು ದಯಪಂಡ ಬೊಕ್ಕ ತೂದು ಪಾಡೋಡು ಹೊರನೆ ಜಾಸ್ತಿ ಪಾಡ್ಲ ಮರುವಾಯಿಡ್ಲ ಉಪ್ಪುದ ಅಂಶ ಇಟ್ಕೊಂಡು ಅಂಚ ಜಾಸ್ತಿ ಹಾಕ್ಕೊಂಡು ಅಂಚ ಒಂದೆನಿತ್ತೆ ಮಿಕ್ಸ್ ಮಲ್ಪುಗ
ಬಾರಿ ಒಂಜಿ ಸೋಕಾಪುಂಡು ನುಗ್ಗೆ ಸೊಪ್ಪುಲ ಮರುವಾಯಿಲ ಪಾರು ಸುಕ್ಕ ಮಲ್ತಂಡ ಬಾರಿ ಒಂಜಿ ಸೋಕುದ ಮನಸ್ಸು. ಈ ಮರಿಯಲಡು ಮಾತ ಮೀನು ಮಾತ ಬಾರಿ ಕಮ್ಮಿ ಆತ ಅಂಚ ಈ ಮರುವಾಯಿ ಮಾತ ತಿಕ್ಕಂಡ ಗಂಜಿಲ ಮರುವಾಯಿ ಸುಕ್ಕಲ ಬಾರಿ ಒಂಜಿ ಸೋಕುದ ಮನಸ್ಸಾಪುಂಡು. ಈಗ ಒಂದಿಷ್ಟ ಜನ ಅಂತ ಹುಯ್ಯೋದು ಮಸಾಲೆಗೆ. ಫ್ರೆಂಡ್ಸ್ ರೆಡಿ ಆಂಡ್ ಪಚ್ಚ ಮರುವಾಯಿ ನುಗ್ಗೆ ಸೊಪ್ಪು ರೆಡಿ ಆಂಡ್ ಒಂಚೂರು ಆದಿಡು ನೀರ್ದ ಪಸೆ ಉಂಟು ಒಂಚೂರು ಆದಿಡು ತುಲ ಫ್ರೆಂಡ್ಸ್ ರೆಡಿ ಆಂಡ್ ಬೆಚ್ಚ ಮರುವಾಯಿ ಪಕ್ಕ ನುಗ್ಗೆ ಸೊಪ್ಪುದ ಒಂಜಿ ಸುಕ್ಕ ರೆಡಿ ಆಂಡ್ ಬಾರಿ ಒಂಜಿ ಲಾಯ್ಕ್ ಹಾಪುಂಡು. ಲಾಯ್ಕ್ ಕಮ್ಮೆನೆಲ್ಲ ಬರೋದುಂಡು ನುಗ್ಗೆ ಸೊಪ್ಪುಲಂಚನೆ ಬಾರಿ ಒಂಜಿ ಲಾಯ್ಕ್ ಕಮ್ಮೆನ ಒಂದು ಮರುವಾಯಿ ಬೆಟ್ಟುಗು ಪಕ್ಕಲ ಒಂಜಿ ಕಾಂಬಿನೇಷನ್ ಬಾರಿ ಶೋಕ್ ಹಾಪುಂಡು. ಅಂಚ ನಿಕುಲ್ಲ ಇಂಚನೆ ಟ್ರೈ ಮಲ್ತು ಕಮೆಂಟ್ ಪಾಡ್ಲೆ ಎಂಚ ಟೇಸ್ಟ್ ಹಾಪುಂಡು ಮಾಡೋದು. ಅಂಚನೆ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಸ್ತ್ ಸಪೋರ್ಟ್ ಮಲ್ಪಲೆ. ಇಂಕಲ್ನ ವೀಡಿಯೋ ನಾಯಿನದು ಫಾಲೋ ಮಲ್ಪಲೆ, ಮಸ್ತ್ ಶೇರ್ ಮಲ್ಪಲೆ. ನಾನೆಲ್ಲ ವೀಡಿಯೋ ಮಲ್ತು ಪಾಡೊಂದಿತ್ತು. ಓಕೆ ಬಾಯ್.